ಹಾಯ್ ಫ್ರೆಂಡ್ಸ್ ಇಂಚೆಲ್ಲರು ನಮ್ಮ ಇನ್ನೊಂಜಿ ಕುಕ್ಕುದ ಚಂಡ್ರುಲಿ ಮನ್ಪುಗ ಫೇಮಸ್ ಆಯನ ಕುಕ್ಕುದ ಚಂಡ್ರುಲಿ ನಮ್ಮ ಮ್ಯಾಂಗ್ಳೂರ್ದ ಐಕ್ ಬೋಡಾಯಿನ ಸಾಮಾನ್ಲೇನು ಪೂರ ದೆಪ್ಪುಗ ದಾದಂದು ತೂಲೆ ಒಂತೆ ತಾರೈ ಬೋಡು ಒಂಜಿ 10-16 ಮುಂಚಿ ದೆಪ್ಪೊಡು ಬೊಕ್ಕ ಐರ್ದು ಬೊಕ್ಕ ಒಂತೆ ಬೆಳ್ಳುಳ್ಳಿ ದಾಸೆಮಿ 4 ಬಗೆ ಪಾರ್ದು ಅವೆನ್ ಸೋಕು ಮಿಕ್ಸಿಗೆ ಪಾರ್ದು ಗ್ರೈಂಡ್ ಮನ್ಪೊಡು. ಗ್ರೈಂಡ್ ಮನ್ಪೆರೆ ದುಂಬು ಕುಕ್ಕುಲ್ಲ ನೀರುಳ್ಳಿ ಉಪ್ಪು ಪೂರ ಪಾರ್ದು ಒಂದು ಸೈಡ್ ಒಂಚೂರು ಅವೇನು ಮಂತ್ ದೀವೊಡು ದಾಯಪನ್ನ ಉಪ್ಪು ಒಯ್ಪೆರೆ ಕುಕ್ಕುಗು ಉಪ್ಪು ಒಯ್ತಾಯಿ ಬೊಕ್ಕ ಸೋಕು ಟೇಸ್ಟ್ ಬರ್ಪುನು ಐರ್ದು ಬೊಕ್ಕ ಈ 4 ಬಗೆಯನ್ನು ಮಿಕ್ಸಿಗೆ ಪಾರ್ದು ಗ್ರೈಂಡ್ ಮನ್ಪೊಡು ಶೋಕು ಮಂತದು ಸೋಕು ಸಣ್ಣ ಅವಡು ಮಸ್ತ್ ಸಣ್ಣ ಮಲ್ತಿ ಬೊಕ್ಕ ಅವೇನು ಬೊಕ್ಕ ನಮ್ಮ ಈ 4 ಬಗೆತ ಸಾಮಾನು ಪಾರ್ದು ಸಣ್ಣ ಆಯಿ ಬೊಕ್ಕ ಮಿಕ್ಸಿಡು ತುಲೆ ಈತು ಸಣ್ಣ ಮಲ್ಪೊಡು ಇಂಚ ಅವಡು ಸಣ್ಣ ಮಂತದ ಅವು ಮಂತದು ಅವೇನು ನೆಕ್ ಪಾಡೋಡು ಈ ನಮ್ಮ ಮಿಕ್ಸ್ ಮಲ್ತದ ಇದ್ರ 4 ಬಗೆ ಸುಂದುಂಡತ ಅವೇನು ಐಕ್ ಪಾಡೋಡು ಪಾರ್ದಾಯಿ ಬೊಕ್ಕ ಅವೇನು ಮಸ್ತ್ ಅನ್ಪೊಡು ಪಂಡ ಬದ್ಮಶ್ ಪಂಡ ಅವೇನು ಪುಂಚಿಲಕ ಮಲ್ಪೊಡು ಅವಿಜಿಂದ ಅವಟಿತ್ತಿನ ಕುಕ್ಕುದ ಟೇಸ್ಟಿಂಗ್ ಪೂರ ತಿಕ್ಕುಜಿ ನಮಕ್ ಅಂಚ ಅವು ದಪ್ಪ ಆದುಂಡು ಅವೇನು ನೀರು ಪಾರ್ದು ತೆಲ್ಪ್ ಮಲ್ಪೆ ಅವೇನು ತೆಲ್ಪ್ ಮನ್ಪೆ ನೀರು ಪಾಡೊಂದುಲ್ಲೆ ನೀರು ಪಾರ್ದು ಅವೇನು ತೆಲ್ಪ್ ಮನ್ಪೊಂದುಲ್ಲೆ ಅಂಚನೆ ಇತ್ತ ನಿಕ್ಲು ತುಲೆ ಇದು ತೆಲ್ಪ್ ಮಲ್ತದ ನಿಕ್ಲೆ ಏತು ಬೋಡು ಆತಾದ ಮಲ್ತಾರ್ನ ಯಾವು ಮಸ್ತ್ ತೆಲ್ಪ್ ಮನ್ಪೆರೆ ಪೋಚ ಅವು ಟೇಸ್ಟ್ ಕಮ್ಮಿ ಆಪುನು ದಪ್ಪನೆ ಇತ್ತಂಡ ಎಡ್ಡೆ ಆಪುಂಡವು ಅವು ಯಾನಿತ್ತೆ ಎಂಕ್ಲೆಗ್ ಬೋಡಾಯನ ಅದ ಮಂತೊಂದುಲ್ಲೆ ನಿಕ್ಲೆ ಬೋಡಾಯನ ಆತಾದ ಮನ್ಪುಲೆ ಮಸ್ತ್ ತೆಲ್ಪ್ ಮಂತಂಡ ಟೇಸ್ಟಿಂಗ್ ಇಜ್ಜಿ ಅವೇನೊಂದು ಮನ್ಪೊಡು ಕುಕ್ಕುದ ಉಲಾಯ್ದ ಐತ ಮಾಸನ ದೆಪ್ಪೊಡು ತೆತ್ತಾಯಿ ಬೊಕ್ಕ ಇತ್ತೆ ತುಲೆ ಟೇಸ್ಟ್ ತುಲೆ ಇತ್ತ ಅವು ಮಂತದಾದು ಇತ್ತೆ ಅಂಕ್ಲು ಪಾರ್ದು ಟೇಸ್ಟ್ ಮನ್ಪೆರೆ ರೆಡಿ ಮಂತದ ತುಲೆ ಕುಕ್ಕುದ ಚಂಡೂರ್ಲಿ ರೆಡಿ ಆಂಡ್ ನಿಕ್ಲ ಟ್ರೈ ಮನ್ಪುಲೆ ಯಾಲ್ಲ ಟ್ರೈ ಮನ್ಪೆ ಭಾರಿ ಟೇಸ್ಟ್ ಆತನು ಸೂಪರ್ ಆತದ.